ಚಿತ್ತಿನ ಒಡೆ ವಿಷ್ಣುಮೂರ್ತಿ ದೇವಿನ ಅಷ್ಟಪಾದವು ತರೆಬಕ್ಕಾದು ಒಡತಿ ಉಲ್ಲಾದಿ ದುರ್ಗಾ ಪರಮೇಶ್ವರಿ ದೇವಿನ ನಿರ್ಪುನು ದುಂಬತ್ತದು ಭೂಮಿಡ್ ವಜ್ರಧರ ಮನೆಟ್ಟು ವಶಾಯನಂಚಿತ್ತಿನ ಮೂಲ ನಾಗ ಬ್ರಹ್ಮ ದೇವಿನ ಚಿತ್ತನು ತೆನವರಿಕೆಡ್ಡಿ ಪಾದು ಜಲ ತೂದು ನೆಲಾಯಿನ ಕೆಮ್ಮಲತ್ತ ಬೆರ್ಮೆರು ಎಣ್ಮೂರ ವೈದ್ಯನ ಪಾದವು ತೆರೆತಕ್ಕಾದು ಈ ಐಂದಾಲೆಡೆ ಉಲ್ಲಾಲ್ದಿಗುದೂತೆ ಗ್ರಾಮವು ದಾತ್ಯಾದ ರಕ್ಷಣೆ ಕೊರಪಿಂಚಿತ್ತಿನ ಧರ್ಮ ದೈವ ಪಿಲಿಭೂತ ಪಿಲ್ಚಂಡಿ ಬಂಟಗ ರಾಜ್ಯ ಕೂಡಿಗಳೊಟ್ಟು ತರೆತಗ್ಗಾದು ಬೆರಿಬಗ್ಗಾದು ಮಲ್ಕುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೈವ ಪಿಲ್ಚಂಡಿ ಬಂಟ ಕಾಲೊಡು ದೇವಬಾಲನೆ ಕುಂದೆಲಾದು ಅಸುರಬಾಲನೆ ದಿಂಜುಂಚಿತ್ತಿನ ಪೊತ್ತು ಮಿತ್ತ ಮೇಲ್ಮಂಡಲಡು ಕೇಂಜವೆತ್ತಿ ನಂಚಿತ್ತಿನ ಕಡಿರ ತೆತ್ತಿನಿ ಈಶ್ವರ ದೇವರಿಗೆ ಪಾದ ಮುಟ್ಟುದು ಕಾಣಿಕೆ ದಿಕ್ಕಿಂಚಿತ್ತಿನ ಪೊತ್ತು ತೆತ್ತಿದ ಅಂದಚಂದನು ತೂಯಿನ ಪರಮಾತ್ಮೆ ಕಲ್ಲಕಲೆಂಬಿಡು ಮತ್ತೊಲಿ ಕಂಬದ ಮುದೆಂಡು ಏರುಂದ ಅಂಡಲ ರೋಷಗುಬೂರ್ನಂಚಿತ್ತಿನ ಪರಮಾತ್ಮೆ ಕಲ್ಲಕಲೆಂಬಿದ ಬಾಯ್ಪಾರವನಂಚಿತ್ತಿನ ವೇಲೆಗಳಿಗೆ ಆ ತೆತ್ತಿಡೆ ಉದಯ ಬೆನ್ನೊಡ್ಡ ಆ ಪೊರ್ತುದ ಗಳಿಗೆಡು ಬೆನೆರದಾನಿ ಬೇಲೆಂಡುಂದು ಕೇನ್ನಂಚಿತ್ತಿನ ಪೊರ್ತುದ ಗಳಿಗೆಡು ಬೇಲೆನು ಕೊರಿಯರಿಂದಾಂಡ ಈಶ್ವರ ದೇವರನ್ನ ಸಿರಿಕವೆತ್ತಿ ಪೆತ್ತದ ಗೆಂದೆಲಿಗೆ ಬಾಯಿ ಕೊರೊಡ್ಡ ಅಮಾಸದ ಬಾರ ಪುಣ್ಣಮೆದ ಪೂವೆಡು ಶೋಪಾಡ್ದು ಶೋಧನ ತುಯರು ದಾನಂಜಿ ಮನಮೋಸ ಬೆಂಜ ಕುಮಾರಾಂದ್ ಕೇನ್ನಂಚಿತ್ತಿನ ಪೊರ್ತು ನನನಿನನ್ನು ಮಿತ್ತ ಮೇಲ್ಮಂಡಲಡು ದಿಂಡಾವಂದು ತೀರ್ಥಭೂ ಮಂಡಲಿಗೆ ದತ್ತು ಕೋಲ ಜಗತ್ತಿಗೆ ಜನನ್ಯಾತುಲ್ಲಲು ಮಮ್ಮಾಯಿ ವಾಹನ ಲಾಂಕಿನ ವಾಕ್ಯ ಕೊರಣಿರು ಆ ಪೊರ್ತುದ ಗಳಿಗೆಡೆ ಮೂವೇರು ಮೂರ್ತಿನ ಮನೆ ಮೆಚ್ಚಾದು ಮಿತ್ತ ಮೇಲ್ಮಂಡಲ ಪಿರಬುಟ್ಟು ತೀರ್ಥಭೂ ಮಂಡಲಿಗೆ ಧಾರಣಾದು ಬನ್ನಗ ಐನು ಬಾಯಿ ನಾಲು ಕೂಲಿ ಐನು ವರ್ಣನೆ ಧಾರಣೆ ಮಲ್ಕೊಂಡ ಜಾಗೃತ ತಾವುಡ್ದು ತಾವು ತುವಂಡ ತುಂಬೆ ಮಜಲ ಗುತ್ತುಡು ಮಂಜು ಪುಂಜರೆಗೆ ಸ್ವರ್ಗದ ಗಡಿಗೂಲೆನು ಪತ್ತೊಂದು ಮಂಜು ಪುಂಜರ್ನ ಅದೇಕಿದ ದೈವ ಪನ್ಕೊಂಡ ನನದು ವನಗ ತೋಜುಡು ಕಡಂದಲದ ಗುತ್ತುಡು ಬಾರಿವೆ ಕಡಂದಲ ಗುತ್ತಿ ಬಾರಗ ಕಮ್ಲೊಗೆ ಎರುದಾಂತೆ ಪಿಂಚಿತ್ತಿನ ಪೊಟ್ಟು ನಟ್ಟ ನಡಿಡು ಕಲ್ಲ ಮಿಡಿದೆತ್ತದ ಕಣ್ಣ ಪಾಸನೆ ಭೂಮಿಗೆ ನೆಂಚಿತ್ತಿನ ಪೊಟ್ಟು ಈ ಪೋಡೆಡ ಬಾರಗ ಎಲ್ಲದಾತು ದಿನೊಟ್ಟು ಕಡಂದಲದ ಮಲೆಕು ಪೊಲ ಕಡಂದಲತ ಮಲೆಟ್ಟು ರಟ್ಟು ಕಲ್ಲು ಪೆತ್ತಿದ ಕಡಂದಲದ ಭೂಕರೆಕು ಪಾರ್ನ ಯಾಲ್ಲ ಎನವಂಟಲ ಎಲ್ಲಾದು ಜಪ್ಪು ಅನ್ಪಿನ ವಾಕ್ಯ ಕೊರಂಡ ಆ ಪೊರ್ತುದ ಗಳಿಗೆಡು ಕಡಂದಲದ ಮಲೆಟ್ಟು ಕಡಂದಲ ಗುತ್ತಿ ಬಾರಗನ ವರ್ಕಡಿ ಪ್ರಾಣ ವರ್ಕಿನ ದೈವ ಏರ್ಕೆಂಡ ಪಿಲಿಭೂತ ಪಿಲ್ಚಂಡಿ ವಂಟೆ ಪನ್ಪುಂಡ ಜಾಗೃತ ತಾವುಡ್ದು ತಾವು ಅದೇಕಿ ಬನ್ನಗ ವಾರಾಣಿ ಕಾಲೊಡು ನಾಗೆತ್ತಿನ ನಡೆ ಪಂಚವರ್ಣದ ಭೂಮಿ ವಿಷತ ಮಣ್ಣು ಈ ಪೆರು ಪಾದೆಡು ಒಡತಿ ದುರ್ಗಾ ಪರಮೇಶ್ವರಿ ದೇವಿನ ಮಹಾಪೂಜೆಗೆ ಕಾಲುಗಳಿಗೆ ತರೆಬಕ್ಕಾದ ಒಡತಪ್ಪೆಡ ಒಂಜಂಗಾಯ್ದಾತು ಜಾಗಕ್ಕೆಂದು ಈ ಮಣ್ಣಡು ಊರ್ಧನ ಉಂಗುಷ್ಟ ಅರದನ ತಿಡೆ ವರ್ಷಭದ್ರಾಟ್ ತಿಂಗಳು ಆವೇರ್ತಕ್ಕತ್ತಿನ ಪಂಚ ಪರ್ವಲೆನು ವಿಧಿ ತಪ್ಪಂದ ವಿಧಿಟ್ಟು ಗ್ರಾಮ ಸಂದಾಯತ ಮತ್ತೊಂದು 22 ಇನಿತಾತು ದಿನಕ್ಕೂ ವರ್ಷಾದಿ ಪೋದು ಕಾಲಾದಿ ಬನ್ನಗ ಕಾಲಾದಿ ಮೆಚ್ಚಿ ವರ್ಷಾದಿ ನೇಮ ವರ್ಷಾದಿ ಪೊಸಬಾರ ಬಂಡಿ ಈ ಪೂರ್ವದ ಬಂಡಿ ಕಟ್ಟು ಒರುವಾರೊಡೆ ದೇವೆರಡು ಕಿನ್ನಿ ದೈವಡು ಮಲ್ಲ ಮೂಲಮೈ ಸಂದಾಯೆ ರಾಜ್ಯದ ಗಲಜತ್ತಂಡೆ ಕೊನ್ನಂಚಿತ್ತಿನ ಒಟ್ಟಿಗಿಂಡ ಪೇರಡು ಬಲು ಹರ್ಷ ಗುರ್ತು ಕಣ್ಣ ಸನ್ನೆಡ್ಲ ಪುಟ್ಟ ಭಾಷೆಡ್ಲ ಗ್ರಾಮವು ಯಾನುಲ್ಲಾನ್ಪಿನ ಎದೆತಟ್ಟದ ಭಾಷೆ ಕೊಟ್ಟು ಆಯನ ಗತಿಗಡಾಯಿ ಸ್ಥಿರನಿಂಗಲ ಉಂಡೆ ಈ ಪೊರ್ತುದ ಗಳಿಗೆಡೆ ದಡಿತನದ ಮಣ್ಣುಡು ನುಡಿತನದ ದೈವ ಅಹಂಕಾರದ ಮಣ್ಣುಡು ಜಂಕಾರದ ದೈವ ಪೆರುಪಾದದ ಭಕ್ತಿದ ಸತ್ಯ ಧರ್ಮ ದೈವ ಪಿಲಿಭೂತ ಪಿಲ್ಚಂಡಿ ಬಂಟೆ ಒರುವಾರೊಡೆ ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರೊಡು ಅಹಂಕಾರದ ಬಲಿ ಗಂಗಾರದ ನಿಮ್ಮುಡು ಬತ್ತೊಂಡರು ಅವು ತಪ್ಪುಂಚಿತ್ತಿನ ಪೊರ್ತು ಅಗ್ನಿಡುಗುಡಿನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಕೊಂಡು ಜೋಗಧಾರಣೆಗೆ ವರ್ಪಿಂಚಿತ್ತಿನ ಪೊರ್ತು ಭಕ್ತಿಗಾಲದ ಬಂಧುಡು ಈ ನಡೆಟ್ಟು ಮಾಯ ಕೊತ್ತ ಭಾಷೆ ಪೊರ್ತುದ ಗಡಿಗೆಡೆ ಒಂದಿ ರಾಜ್ಯ ನಾಲು ವರ್ಣನೆ ಎಡವನತಡು ಗೊತ್ತಾದ ಆದಿಕಂಬ ಸತ್ಯಾದಿಗೋಲು ಆಯ ಪ್ರಮಾಣ ನಡೆಟ ಸ್ವಾಮಿ ಪಿಲಿಭೂತ ಪಿಲ್ಚಂಡಿ ಬಂಟ ಬಂಚಿನ ಪ್ರಾರ್ಥನೆ ಮಲ್ಕೊರ ನಿಗಲ ಪ್ರಾರ್ಥನೆಗೆ ಮಾಯಾದ ತೆಂಗುದಿ ಪಿಲಿಭೂತ ಪಿಲ್ಚಂಡೆ 10 ಕೋಟಿ ಮಲ್ಪುರ ಪ್ರಾರ್ಥನೆಯನ್ನು ಉಲ್ಲಂಘನೆ ಮಾಡಿಕೊಂಡು ಪಾರಾಯಣ 7 ಗಿಂಡ ಇತ್ತಗೋ ಎಂಕಲ್ಲ ಕತ್ತಿನ ಅಪ್ಪೆಪೆತ್ತಿ ಶುಚಿಗಾಲದ ನಿಮಿತ್ತ ಪೂರ್ಣ
Tiang.